ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕುಂಬಡದ ಹಲ್ವ ಮಲ್ಪುಗ ಕಾಶಿ ಹಲ್ವ ಮಸ್ತ್ ಸುಲಭ ಅಂಚಂದ್ ಬೇಗಲ ಆಪುಂಡು ಬೊಕ ಉಂದೆನ್ ಐಸ್ ಕ್ರೀಮ್ ದೊಟ್ಟು ತಿನಿಯರಂತೂ ಬಾರಿ ಶೋಕ ಆಪುಂಡು. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ಯಾನ್ ಅರ್ಧ ಕುಂಬಡದ ತೊಂದೆ ಅವೆನಿಂಚ ಪೆರೆದ್ ದೀವೊಡು ನಮ. ಮುಲ್ಪ ಅರ್ಧ ಕುಂಬಡನ್ ಐತ ಚೋಲಿ ಪೂರ ದೆತ್ತದ್ ಒಂಚ ಪೆರೆದ್ ದೀವೊಂದೆ ತುಲೆ. ಇಂಚ ಪೆರೆ ದೀವೊಂದೆ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ಒಂಜಿ ಪ್ಯಾನ್ಗೆ ಯಾನಿತ 3 ಚಮಚದಾತ್ ಪೆತ್ತದ ನೆಯ್ ಪಾಡೊಂದುಲ್ಲೆ ತುಲೆ. ಒಂದು ಇಲ್ಲಲೆ ಮಲ್ದನ ನೆಯ್ ನೆಯ್ ಮಲ್ಪುನ್ಲ ಇಂಚ ಪಂದೆ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ದೆ. ಮುಲ್ಪ ಬಾದಾಮ್ ಬೀಜ ಬೊಕ ದ್ರಾಕ್ಷಿ ಉಂದೆನ್ ನಮ ಈ ನೆಯ್ಟ್ ಪೊತ್ಪುಗ ಒಂತೆ ಶುರುಕು ತುಲೆ. ಇಂಚ ಪೊತ್ತುದು ನಮ ಉಂದೆನ್ ಒಂಜಿ ಪ್ಲೇಟ್ಗ್ ದೆತ್ತಿವೊನ್ಗ ಸೈಡ್ಗ್. ಈತ ನೆಕ್ಕೆ ಆ ಒರಿದಿನ ನೆಯ್ಕ್ ಯಾನ್ ಈ ಕುಂಬಡದ ನಮ್ಮ ಪೆರೆದೀತಿನ ಕುಂಬಡನ ನೆಕ್ ಪಾಡೊಡು. ನೀರ್ ದೊಟ್ಟಿಗೆ ಪಾಡೊಡು, ನೀರ್ದಾಲ ಪುಂಟುನ ಬೊಡ್ಚಿ. ಇತ್ತೆ ಉಂದೆನ್ ಶೋಕು ಆ ನೆಯ್ ತೊಟ್ಟು ಬೆರದ್ ನಮ ಹೈ ಫ್ಲೇಮ್ಡೆ ಉಂದೆನ್ ಪೊತ್ಪೊಡು. ನೆತ್ತ ನೀರ್ದ ಪಸೆ ಆಜುಂಡು ಅಂಚ ಉಂದೆನ್ ಶೋಕು ನಮ ಪೊತ್ಪೊಡು. ಆ ನೀರ್ ದೊಟ್ಟಿಗೆ ಆ ಕುಂಬಡಲ ಬೇಯ್ಪುಂಡು ಒಂತೆ ಪೊರ್ತಾಕಿನ ತುಲೆ. ಇತ್ತೆ ಒಂದು ನೀರ್ದ ಪಸೆ ಆಜೊಂದು ಬತ್ತಂಡು ತುಲೆ ನೆಟೆ ಎತ್ತಿನ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಗಲ ಜೊತೆ ಶೇರ್ ಮಲ್ತೊಂದು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ನೆತ್ತ ನೀರ್ದ ಪಸೆ ಪೂರ ಆಜಿಂಡು. ಇತ್ತೆ ನಮ್ಮ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚ ನೆಯ್ ಪಾಡ್ಗ, ಎಲ್ಲೆ ಚಮಚಡಾಂಡ 4 ಚಮಚ ಉಂದೆನ್ ಇತ್ತೆ ಈ ನೆಯ್ ತೊಟ್ಟು ಒಂತೆ ಪೊರ್ತು ನಮ ಇಂಚನೆ ಮಗ್ತೊಂದೆ ಇಪ್ಪೊಡು. ಒಂಜಿ ಕಮ್ಮೆನ ಬರ್ಪುಂಡು ತುಲೆ. ಆ ನೆಯ್ ಪ್ಯೂರ್ ನೆಯ್ಲ ಪಾಡ್ದ ಬೊಕ ಕುಂಬಡಲ ಶೋಕು ಈ ನೆಯ್ ತೊಟ್ಟುಗು ಫ್ರೈ ಆನಗ ಮಸ್ತ್ ಶೋಕಾದ್ ಕಮ್ಮೆನ ಬರ್ಪುಂಡು. ಇತ್ತೆ ತುಲೆ ಒಂದೊಂತೆ ಆಕಿನ ನಮ ಒಂತೆ ಪೊರ್ತು ಫ್ರೈ ಆಕಿನ ಒಂಜಿ 8 ನಿಮಿಷ ಫ್ರೈ ಆಕಿನ ನಮ ಒಂಜಿ ಕಪ್ ಸಕ್ಕರೆ ಪಾಡೊಡು. 3 ಕಪ್ ಕುಂಬಡ ಪೆರೆದಿತ್ತಿನ ಕುಂಬಡಗು ಒಂಜಿ ಕಪ್ ಸಕ್ಕರೆ ಯಾವುಂಡು. ನಿಕ್ಲೆ ಜಾಸ್ತಿ ಚೀಪೆ ಬೋಡಣ ಒಂಚೂರು ಜಾಸ್ತಿ ಮಲ್ಪೊಲಿ, ಒಂಜಿ 1/4 ಕಪ್ ದಾತ್. ಇತ್ತೆ ಮುಲ್ಪ ಸಕ್ಕರೆ ಕರದ್ ನೀರಾಂಡು. ಈ ಸಕ್ಕರೆ ದೊಡ್ಡ ಉಂದೆನ್ ನಮ ಸಕ್ಕರೆದ ಅಂಶ ಪೂರ ಕ್ಲೀನ್ ಆದ್ ಡ್ರೈ ಆನೇಟ ನಮ ಉಂದೆನ್ ಇಂಚನೆ ಮಗ್ಪೊಡು. ಇಂಚನೆ ತುಲೆ ಹೈ ಫ್ಲೇಮ್ಡೆ ಉಂದೆನ್ ಮಲ್ಪೊಲಿ. ನಾನೊಂಜಿ 10 ನಿಮಿಷಡ್ ಒಂದು ಫುಲ್ ಕಂಪ್ಲೀಟ್ ಆದ್ ಡ್ರೈ ಆಪುಂಡು. ಮಸ್ತದಲ್ಲ ಟೈಮ್ ಬೊಡ್ಚಿ. ಒಟ್ಟಾರೆ ಒಂಜಿ 20-25 ನಿಮಿಷದಲ್ಲೇ ಈ ಹಲ್ವ ರೆಡಿ ಆಪುಂಡು. ಇತ್ತೆ ತುಲೆ ಒಂದು dry and full. ಇತ್ತೆ ನಮ ನೆಕ್ ಒಂಜಿ ಒಂಜರ ಚಮಚದಾತ್ ನೆಯ್ ಪಾಡುವೆ ಮುಲ್ಪ ಯಾನ್. ನೆಯ್ ಪಾಡ್ದು ಬೊಕ ನಮ ಪೊತ್ತುದೀತಿನ ಡ್ರೈ ಫ್ರೂಟ್ಸ್ ಬಾದಾಮ್ ಬೀಜ ಬೊಕ ದ್ರಾಕ್ಷಿನ ಪೂರ ನೆಕ್ ಮುಲ್ಪ ಪಾಡ್ದು ಅವೆನ್ ಬೆರವೊಡು. ಇಂಚನೆ ಒಂದಂತೂ ನಿಕ್ಲು ಐಸ್ ಕ್ರೀಮ್ ದೊಟ್ಟುಗು ತಿನಿಯರಂತೂ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್. ಖಂಡಿತ ಅವರ ನಿಕ್ಲು ಈ ಹಲ್ವ ಮಲ್ತನ ಐಸ್ ಕ್ರೀಮ್ ದೊಟ್ಟು ಪಾಡ್ ತಿನ್ಲೆ ನಿಕ್ಲೆಗ್ ಖಂಡಿತ ಐತ ಟೇಸ್ಟ್ ಏತ್ ಸೋಕ ಆಪುಂಡು ಗೊತ್ತಾಪುಂಡು. ಮುಲ್ಪ ಚೂರು ಏಲಕ್ಕಿದ ಪೊಡಿಲ ಬಿರ್ಕೆಯಾನ ನನ ಯಾವು ನಮ ಗ್ಯಾಸ್ನ ಬಂದ್ ಮಲ್ಪುಗ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ದಯದೀದ್ ಶೇರ್ ಮಲ್ತದ ನಮ್ಮ ಈ ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ತುಲೆ ಇದು ಕ್ಲೀನ್ ಆದ ಒಂದು ಅಡಿ ಬೊಡ್ತುಂಡು, ಚೂರ್ಲ ಅಡಿ ಪತ್ತದಜಿ. ಅಪಗ ಈ ಹಲ್ವ ರೆಡಿ ಆನಂದ್ ಲೆಕ್ಕ. ಒಂದು ಕಂಪ್ಲೀಟ್ ಆದ ಚಪ್ಪೆ ಹಾಕಿನ ನಮ ಐಸ್ ಕ್ರೀಮ್ ದೊಟ್ಟು ಪಾಡ್ದ್ ತಿಂಡ ಒಂಜಿ ಮಜಾನೆ ಮಜಾ. ಇತ್ತದಲ್ಲ ಅನ್ನಂದೇನು ಒಂಜಿ ಬೌಲ್ಗ್ ದೆತ್ತಿ ಒಂದುಲೆ ಅರ್ಧ ಕುಂಬಡಾಡ್ ಈತ್ ಹಲ್ವ ಆತಂಡತುಲೆ ಮಸ್ತ್ ರುಚಿ ಆಪುಂಡು. ಇಂಚ ಹಲ್ವ ಮಲ್ತಂಡ ಸಕ್ಕರೆ ಕಮ್ಮಿ ಬೋಡನ ನಿಕ್ಲು ಕಮ್ಮಿಲ ಮಲ್ತೊನುಲಿ. ರುಚಿ ರುಚಿ ಆಯ್ನ ಕುಂಬಡದ ಹಲ್ವ ಮುಲ್ಪ ರೆಡಿ ಆತಂಡು. ಇತ್ತೆ ನಿಕ್ಲೆ ಐಸ್ ಕ್ರೀಮ್ ದೊಟ್ಟು ಯಾನ್ ಮುಲ್ಪ ಸರ್ವ್ ಮಲ್ತ್ ತೋಜ್ಪಾವೊಂದುಲ್ಲೆ. ಐಸ್ ಕ್ರೀಮ್ ದೊಟ್ಟುಗು ಈ ಹಲ್ವನಂತೆ ಚಪ್ಪೆ ಮಲ್ತದು ಪಾಡುಡು. ಅಪಗ ಐತ ಒಂಜಿ ರುಚಿಯೇ ಡಬ್ಬಲ್ ಆಪುಂಡು. ತೀರತ ಫ್ರೆಂಡ್ಸ್ ಕಾಶಿ ಹಲ್ವ ಅದನ್ನ ಕುಂಬಡದ ಹಲ್ವ ಮಸ್ತ್ ಸುಲಭ ಉಂಡು ಮಲ್ಪರೆ, ಆತೆ ರುಚಿಕರವಾದುಲ ಉಂಡು. ಸಬ್ಸ್ಕ್ರೈಬ್ ಮಲ್ದೆ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪರೆ ಮರಪೊಡ್ಚಿ. ನಿಕ್ಲೆಗ್ ಎಂಚ ಆತಂಡು ಪಂದ್ ಕಮೆಂಟ್ ಮೂಲಕ ನಿಕ್ಲ ಅಭಿಪ್ರಾಯನ ಎಂಕ್ ಪನ್ಲೆ. ಸೊಲ್ಮೆಲು.